ಹಾಯ್ ಬಂಧುಗಳೇ, ಎಂಚ ನಿಕ್ಲು ಮಾಂತ ಎನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡ್ತಾ ಸೋಜರ್ನ ಈ ಚಾನಲ್ಗೆ ನಿಕ್ಲಿಗೆ ಸ್ವಾಗತ. ಪ್ರಿಯ ಬಂಧುಗಳೇ, ನಿಕ್ಲು ನನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂಟ ದಯಮಾಲ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ಇಂಕ್ ಸಪೋರ್ಟ್ ಕೊರಲೆ ಬಂಧುಗಳೇ. ಪ್ರಿಯ ಬಂಧುಗಳೇ, ಇನ್ನಿತ್ತ ಎನ್ನ ರೆಸಿಪಿ ಪೈನಾಪಲ್ ತ ಶೀರಾ. ಈ ಶೀರಾ ಮಾಡ್ಪೆರ ಬೋಡಾತು ಆನ್ಲೈನ್ ಏನೊಂಜಿ ಬಡಾನ್ಲೈನ್ ಬುಕ್ ಮಲ್ತೆ ಐನಿತ್ತೆ ಎನ್ನ ಮಗಳು ಫ್ಲವಿಟಾ ಓಪನ್ ಮಾಡ್ತು ಶೀರಾ ಮಾಡ್ಪೆರ ಬೋಡಾತು ರೆಡಿ ಮಾಡ್ತಂತುಳ್ಳಾಳು ನಿಕ್ಲು ತೂವಂತುಳ್ಳಾರು. ಇಂದು ಬಾರಿ ಲೈಕ್ ಉಂಡು ಇಂದೆತ ಲಿಂಕ್ ನಿಕ್ಲೆಗ್ ಬೋಡುಂದಂಟ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಟ್ಟು ಏನಾಯಿನ ಪಾಡ್ತೆ ತುಲೆ ಬಂದುಲೆ. ಮಸ್ತ್ ದಿನ್ನಲ ಉಂಡು ಅಂಚನೆ ಗಟ್ಟಿಲ ಉಂಡು. ಇಂದು ನಾನ್ ಸ್ಟಿಕ್ ಇತ್ತೇನು ಶೀರಾ ಮಲ್ಪೆರ ಬೋಡಾತು ಬಣಾಲೇನು ದೆಕ್ಕತು ರೆಡಿ ಮಾಡ್ತೆ ತುಲೆ ಬಂದುಲೆ. ಈ ಸಮಯ ಮಸ್ತ್ ಪೈನಾಪಲ್ ತಿಕ್ಕುನಂಚಿನ ಸಮಯ. ಅಂಚನೆ ಏನಿತ್ತೆ ಗಾಡಿಟ್ಟು ಬತ್ತನಂಚಿನ ಪೈನಾಪಲನ್ನು ಪರ್ಚೇಸ್ ಮಾಡ್ತಂತುಳ್ಳೆ. ಕೆಲವು ಎಡ್ಡೆ ಪರಂದುಂಡು, ಕೆಲವು ಒಂತೆ ಪಚ್ಚೆ ಆತುಂಡು ತುಳೆ. ರೆಡ್ ಪೈನಾಪಲ್ ಏನು ದೆತ್ತೊಂಡೆ ರೆಡ್ಡೆಗೆ 5 ರೂಪಾಯಿ ಕೊರಿಯನು ಮಸ್ತ್ ಚೀಪರ್ ಆತು ತಿಕ್ಕಂಡು. ಐನಿತ್ತೇನು ಮೂರ್ತು ಕ್ಲೀನ್ ಮಾಡ್ತಂತುಳ್ಳೆ. ಮಸ್ತ್ ಫ್ರೂಟ್ಸ್ ಒಟ್ಟು ಮಾಲ್ಪೆರ ಹಾಕೊಂಡು ಅಂಟ ಇನ್ನೇನು ಪೈನಾಪಲ್ ತ ಶೀರಾ ಮಾಲ್ತು ನಿಕ್ಲಿಕ್ಕೆ ತೋಚ್ಕೊಂತುಳ್ಳೆ. ಹಿಂದೇನು ಎಲ್ಲೆಲ್ಲ ಪೀಸ್ ಮಾಡ್ಕೊಡು ಮಲ್ಲ ಪೀಸ್ ಅಂಟ ಮಿಕ್ಸಿಟ್ಟು ಗ್ರೈಂಡ್ ಮಾಡ್ತಾರಂತೆ ಬಂಗಾಪುಣ್ ಅಂತ ಅಂಚನೆ ಮಿಕ್ಸ್ಗೆ ಪೆಟ್ಟಾಪುಣ ಚಾನ್ಸಲ್ ಒಪ್ಪುಣು ತುಳ್ಳೆ ನಿಕ್ಲೆ ತೂವಂತುಳ್ಳಾರ. ಈತೆಲ್ಲ ಪೀಸ್ ಮಾಲ್ಪೋಡು ಇಡೀ ಪೈನಾಪಲ್ ಪಾಡ್ನಾಗತ್ತೆ ಇಜ್ಜಿ ಒಂಜಿ ಕಪ್ಪು ತಾತು ಪೈನಾಪಲ್ ತ ಪೀಸೇನು ಇತ್ತೇನು ಮಿಕ್ಸಿಟ್ಟು ಗ್ರೈಂಡ್ ಮಾಡ್ತಂದುಳ್ಳೆ. ನೀರ್ದಾಲ ಪಾಡ್ನ ಅಗತ್ತೆ ಇಜ್ಜಿ ತುಳೆ ಈ ರೀತಿ ಅಂಡು ಇತ್ತೆ ಹೊಸ ಈ ಬಣ್ಣಲೆಟ್ಗೆ ಒಂಜಿ ಸ್ಪೂನ್ ತಾತು ನೆಯ್ನೇನು ಪಾಡಂತುಳ್ಳೆ. ಇಂದು ಬೆಚ್ಚಾನಾಗ ಒಂಜರ ಕಪ್ಪು ತಾತು ಸಜ್ಜಿಗೆ ಇಂದಕ್ಕೆ ಬಾಂಬೆ ಸಜ್ಜಿಗೆ ಮನ್ಪೇರು ಸಪೂರ ಸಜ್ಜಿಗೆ ಮನ್ಪೇರು ಅತ್ನಂಟ ಶೀರಾ ಮಾಡ್ಕೊಂಡಂಚಿನ ಸಜ್ಜಿಗೆ ಮನ್ಪೇರು. ಇಂದು ಬೆಚ್ಚಾಯಿನ ಬೆಟ್ಟಗೆ ಐನ ದೆತ್ತದೀತೆ ಪಿರಾಯನು ಒಂಜಿ ಸ್ಪೂನು ನೈನೇನು ಪಾಡ್ದು ಗ್ರೈಂಡ್ ಮಾಡ್ತದ ನಂಚಿನ ಪೈನಾಪಲ್ ಏನು ಪಾಡುವಂತುಳ್ಳೆ. ಇಂದು ಮಸ್ತ್ ಟೇಸ್ಟ್ ಇಲ್ಲ ಅಂಚನೆ ಮಸ್ತ್ ಪರಿಮಳ ಹಾಕೊಂಡು ಇತ್ತೇನೈಕ್ ಒಂಜಿ ಕಪ್ಪು ತಾತು ಸಕ್ಕರೆ ಪಾಡಿ ನಿಕ್ಲೇಕ ಸಕ್ಕರೆ ಕಮ್ಮಿ ಯಾವುದಂಟ ಒಂತೆ ಕಮ್ಮಿಲ ಪಾಡೋಲಿ ಅವು ನಿಕ್ಲೆನ ಇಷ್ಟ. ಮಸ್ತ್ ಸಕ್ಕರೆ ಜಾಸ್ತಿ ಅಂಟ ತಿನ್ನಿರಲ್ಲ ಎಡ್ಡೆ ಹಾಕುಜಿ ಲೆಕ್ಕ ತಾಂಟ ಎಡ್ಡೆ ತುಳಿ ಈ ರೀತಿ ಆನಾಗ ಐಕ್ಕೇನಿತ್ತೆ ಸಕ್ಕರೆ ಪಾಡ್ನ ಅವೇ ಕಪ್ಪುಟು ಒಂಜಿ ಕಪ್ಪು ನೀರೇನು ಪಾಡುವಂತುಳ್ಳೆ. ನಿಕ್ಲೆ ತಗೊಂತುಳ್ಳಾರ ಬಂದುಲೆ. ಗ್ಯಾಸನ್ನು ಮಸ್ತ್ ಫಾಸ್ಟ್ ದೀಪನಾಗತ್ತೆ ಇಜ್ಜಿ ಮೀಡಿಯಮ್ ತುದಿಲಿ ಅಂಚನೆ ಐಕ್ಕೇನಿತ್ತೆ ಒಂತೆ ಕಲರ್ ಏನು ಪಾಡುವಂತುಳ್ಳೆ. ನಿಕ್ಲಿಕ್ಕೆ ಇಷ್ಟ ಇಜ್ಜಿನಂಟ ಕಲರ್ ಪಾಡುನ ಅಗತ್ಯ ಇಜ್ಜಿ ತುಳೆ ಈ ರೀತಿ ಕೊದಿ ಬಣ್ಣದ
ಬೆಚ್ಚವಂತದ್ದು ಈ ನಂಚಿನ ಆ ಸಜ್ಜಿಗೆ ನೇನಿತ್ತೆ ಪಾಡೊಂದುಲ್ಲೆ ಇನ್ನೇನು ಪೊರ್ಲು ಮಿಕ್ಸ್ ಮಾಡ್ಕೊಡು ಬಂದುಲೆ ಹೂವೆ ಗಟ್ಟಿ ಹಿಂದಿಟ್ಟು ಉಪ್ಪಿರ ಬಳ್ಳಿ ಆರಾಮಟ್ಟು ಇಂಚ ಮಿಕ್ಸ್ ಮಾಡ್ಕೊಡು. A few moments later. ಇತ್ತೇನು ಐಕ್ ಪಿರ ನೆಯ್ ಪಾಡುಂಟುಲ್ಲೆ ನೆಯ್ ಕಮ್ಮಿ ಅಂಟ ಶೀರಾ ಗಟ್ಟಿ ಹಾಕೊಂಡು ನೆಯ್ ಪಾಡ್ನಾತ್ ಶೀರಾ ಸ್ಮೂತ್ ಆತು ತಿನ್ನೇರ ಲಾಯ್ಕ್ ಹಾಕೊಂಡು ಐಟಿತ್ತಿನ ನೀರು ತಪಸೆ ಎಡ್ಡೆ ಆಜೋಡು ಬಂದು ಎಗ್ಲ ತುಗೊಂಟುಲ್ಲ ಅಂಚನೆ ಪಿರಲ್ಲ ಒಂಜಿ ಸ್ಪೂನ್ ಏನು ಪಾಡೊಂಟುಲ್ಲೆ ಇಂಚ ಪಾಡಿನ ಮಸ್ತ್ ಸ್ಮೂತ್ ಹಾಕೊಂಡು ಪ್ರಿಯ ಬಂದುಲೆ ನಿಕ್ಲೆಗ್ ಈ ಅನ್ನ ಚಾನಲ್ ಇಷ್ಟ ಅಂಟ ದಯಮಾಲ್ತು ಎಂಕ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಎಂಕ್ ಸಪೋರ್ಟ್ ಕೊರಲೆ ಪ್ರೋತ್ಸಾಹ ಕೊರಲೆ ಪಂಡತೆ ಏನು ಪಿರಾಗ ನಿಕ್ಲೆಟ್ ಹಾಕಿ ಏನಂತುಲ್ಲೆ ತುಲೆ ಬಂದುಲೆ ಶೀರಾ ಕೆಲವೇ ಪುರ್ತೊಟ್ಟಿತ್ತೆ ರೆಡಿ ಹಾಕೊಂಡು ಈ ರೀತಿ ಸ್ಮೂತ್ ಆಂಡು ನಿಕ್ಲು ತುಗೊಂತುಲ್ಲಾರು ಶೀರಾ ಇತ್ತೆ ರೆಡಿ ಆಂಡ್ ಇತ್ತೆ ನೈಕ್ ಡ್ರೈ ಫ್ರೂಟ್ಸು ಫ್ರೈ ಮಾಡ್ಪರ ಬೋಡಾತು ಅರ್ಧ ಸ್ಪೂನ್ ತತ್ತು ನೈಟ್ ಏನು ಡ್ರೈ ಫ್ರೂಟ್ಸು ಫ್ರೈ ಮಾಡ್ತಂತುಲ್ಲೆ ತುಲೆ ಹಿಂದೇನಿತ್ತೆ ಶೀರಾ ಪಾಡ್ದು ಬಿರಿಯಾನಿ ಮಿಕ್ಸ್ ಮಾಡ್ತಂತುಲ್ಲೆ ಪ್ರಿಯ ಬಂದುಲೆ ನಿಖಿಲ್ ಅವರ ಟ್ರೈ ಮಾಡ್ತು ನಿಖಿಲನ ಅಭಿಪ್ರಾಯನ ಕಮೆಂಟ್ ಬಾಕ್ಸ್ ನಿಖಿಲಿಗೆ ಪಂಡ್ಲೆ ತುಲೆ ನಮ್ಮನ ಏನಿತ್ತ ಪೈನಾಪಲ್ ಶೀರಾ ರೆಡಿ ಆಂಡ್ ಹಲೋ ಬಂದುಲೆ ನಿಖಿಲಿಗೆ ಮಾತಿರಕ್ಲ ನಮಸ್ಕಾರ. ಪೈನಾಪಲ್ ತ ಶೀರಾ ನಿಖಿಲು ತುಯ್ಯರತ್ತೆ ಬ್ಯಾಂಗ್ಳೂರು ಹುಡ್ತು ಗಣಪತಿ ಭಟ್ ಆರ್ನ ಮಗಳಾಯಿನ ಅಣ್ವಿತಾಕ್ ಬರ್ತ್ಡೇತ ವಿಶ್ ಮಾಡ್ತಂದುಲ್ಲೇರು ಅಂಚನೆ ಮಹೇಶ್ ಮೈಸೂರು ಆರ್ನ ಮಗಳಾಯಿನ ಸ್ವಾತಿಕ್ಲ ಬರ್ತ್ಡೇತ ವಿಶ್ ಮಾಡ್ತಂದುಲ್ಲೇರು ಅಂಚನೆ ಗಡಿನಾಡ್ತ ಸೋಜರು ನಮ್ಮನ ಈ ಚಾನಲ್ ತ ಮುಖಾಂತರವ ಅಣ್ವಿತಾ ಅಂಚನೆ ಸ್ವಾತಿ ನಿಕ್ಲೆಕ್ಲ ವಿಶ್ ಯು ಹ್ಯಾಪಿ ಬರ್ಡೇ ನಿಕ್ಲೆಕ್ ಮಾತಾಡಕ್ಲ ಧನ್ಯವಾದಗಳು ಬಂದುಲೆ ನಮಸ್ಕಾರ.